ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29-10-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಶುಕ್ಲೆ ನಿಕ್ಲು ಸತ್ಯ ಸತ್ಯವೈನ ರಾಜ್ಯ ಋಷಿಯಾದುಲ್ಲರು. ನಿಕ್ಲಿನ ಕರ್ತವ್ಯ ಆದುಂಡು ತಪಸ್ಸು ಮಲ್ಪನವು. ತಪಸ್ಸುರ್ದೆ ಪೂಜೆಗೆ ಯೋಗ್ಯ ಆದುಪ್ಪರು. ಪ್ರಶ್ನೆ: ವಾ ಪುರುಷಾರ್ಥ ಸದಾಕಾಲಗಾದ ಪೂಜೆಗೆ ಯೋಗ್ಯಾದ ಮಲ್ತು ಪಡ್ಕೊಂಡು? ಉತ್ತರ: ಆತ್ಮಜ್ಯೋತಿನ ಪೊತ್ತವಣಂಚಿನ ಬೊಕ್ಕ ತಮೋ ಪ್ರಧಾನ ಆತ್ಮನು ಸತೋ ಪ್ರಧಾನ ಮಲ್ಪುನ ಪುರುಷಾರ್ಥ ಮಲ್ಪುಲೆ. ಅಪಗ ಸದಾಕಾಲಗಾದ ಪೂಜೆಗೆ ಯೋಗ್ಯಾದ ಬಿಡ್ಪಾರು. ಏರು ಇತ್ತೆ ಜೋಕ್ಲಟಿಗೆ ಮಲ್ಪಿರೋ ಅಕಲು ಮಸ್ತ್ ಬುಲಿಪೇರು. ಒಂಜು ವೇಳೆ ಪುರುಷಾರ್ಥ ಮಲ್ತದ ತೇರ್ಗಡೆ ಅಜ್ಜಿ ಧರ್ಮರಾಜನ ಶಿಕ್ಷಣ ಅನುಭವಿಸಿರು. ಶಿಕ್ಷಣ ಅನುಭವಿಸನಕಲು ತರೆದರ್ಪರೆ ಸಾಧ್ಯ ಇಚ್ಚಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪೊಂದುಲ್ಲೆರ್. ಸುರುಸುರುಕು ಜೋಕ್ಲೆಗ್ ತೆರಿಪವೆರ್, ನಿಗಲೆನ ಆತ್ಮ ನಿಶ್ಚಯ ಮಂತುಲ್ಲೆ. ಸುರುಕು ಆತ್ಮ ಐದು ಬೊಕ್ಕ ಈ ಶರೀರಾದುಂಡು. ಒಲ್ಪನೆ ಪ್ರದರ್ಶನಿ ಅತ್ತಂಡ ಮ್ಯೂಸಿಯಂ ತರಗತಿಡ್ ಸುರುಕು ಈ ಎಚ್ಚರಿಕೆ ಕೊರಡು. ನಿಗಲೆನ ಆತ್ಮ ಪಂದ ತೆರೆದು ಬಾಬನು ನೆನಪು ಮಲ್ಪುಲೆ. ಜೋಕುಲು ಕುಲ್ಲುನಗ ಮಾತೆರ್ಲ ದೇಹಿ ಅಭಿಮಾನಿಯದು ಕುಲ್ಲುಜೆರ್. ಮುಲ್ಪ ಕುಲ್ಲುನಗಲ ಸಹ ಬುದ್ಧಿ ಒಲ್ಪೊಲ್ಪನೋ ಪಿದರ್ದು ಪೋಪುಂಡು. ಎಂಚ ಸತ್ಸಂಗೊಡು ಸಾಧುಲು ಬರ್ಪುನ ಮುಟ್ಟಗ್ ಕುಲ್ದು ಎಂಚಿನ ಮಲ್ಪೆರ್. ಒವ್ವಾಂಡಲೊಂಜಿ ಸಂಕಲ್ಪಡು ಕುಲ್ದುಪ್ಪೆರ್. ಕುಡ ಸಾಧು ಬತ್ತೆರ್ ಪಂದಿತ್ತಂಡ ಕತೆನ್ ಪಂಡ್ರೆ ಕೇಂದ್ರ ಸುರು ಮಲ್ಪೆರ್. ಬಾಬಲ ತೆರಿಪದೆರ್ ಅವು ಮಾತಲ ಭಕ್ತಿ ಮಾರ್ಗೊಡು ಪನ್ಪುನವು ಕೇಣ್ಣವು ಆದುಂಡು. ಬಾಬಾ ತೆರಿಪವೆರ್ ಇಂದು ಮಾತಲ ಆಡಂಬರವಾದುಂಡು. ಇಂದೆಟ್ ಎಂಚಿನಲ ಇಜ್ಜಿ. ದೀಪಾವಳಿಯಲ್ಲ ಸಹ ಆಡಂಬರವಾದ ಆಚರಣೆ ಮಲ್ಪೆರ್. ಅಂಡ ಜ್ಞಾನದ ಮೂಜಿನ ಕಣ್ಣು ದೆಪ್ಪುನಗನೆ ಇಲ್ಲಿ ಇಲ್ಲಲು ಬೊಲ್ಪು ಆಪುಂಡು. ಇತ್ತಂತೂ ಇಲ್ಲಿ ಇಲ್ಲಲು ಅಂಧಕಾರ ಉಂಡು. ಇಂದು ಮಾತಲ ಪಿದೆಯಿದ ಪ್ರಕಾಶತೆಯಾದುಂಡು. ನಿಕುಲು ತಮ್ಮ ಜ್ಯೋತಿನ ಸಂಪೂರ್ಣ ಶಾಂತಿಡು ಉಲ್ಲವರು. ಜೋಕ್ಲಿಗೆ ತೆರಿದು ಸ್ವಧರ್ಮಡುಪ್ಪುನಗನೆ ಪಾಪಲು ಕಲಿಯುಂಡು. ಜನ್ಮ ಜನ್ಮಾಂತರದ ಪಾಪಲು ಈ ನೆನಪದ ಯಾತ್ರೆಡ್ದೇ ಕಲಿಯುಂಡು. ಆತ್ಮಜ್ಯೋತಿ ತೆಗೆದು ಪೋತುಂಡತ್ತೆ. ಶಕ್ತಿ ಪನ್ಪುನ ಪೆಟ್ರೋಲ್ ಮಾತಲ ಮುಗಿದು ಪೋತುಂಡು. ಅವು ಕೂಡ ಜಿಂಜಿನವು ದೇಪಂಡ ಆತ್ಮ ಪವಿತ್ರ ಆಪುಂಡು. ಏತೊಂಜಿ ರಾತ್ರಿ ಪಗಿಲಿದ ಅಂತರ ಉಂಡು. ಇತ್ತೆ ಲಕ್ಷ್ಮಿಗ್ ಏತೊಂಜಿ ಪೂಜೆ ನಡಪುನು. ಲಕ್ಷ್ಮಿ ಮಲ್ಲಯರೋ ಅತ್ತು ಸರಸ್ವತಿ ಅಪ್ಪೆ ಮಲ್ಲಯರೋ ಬಂದು ಕೆಲವರು ಕೇನುವೆರು. ಶ್ರೀ ನಾರಾಯಣನ ನಾರಾಯಣ ಲಕ್ಷ್ಮಿ ಒರಿಯೇ ಉಪ್ಪೇರು. ಒಂಜಿ ವೇಳೆ ಮಹಾಲಕ್ಷ್ಮಿನ ಪೂಜೆ ಮಲ್ತಿರಡ ಲಕ್ಷ್ಮಿಗ್ ನಾಲ್ ಪೂಜೆಕ್ಲಂತ ತೋಜಿಪೇರು. ಐಟು ರಡ್ಡು ಜನ ಬತ್ತು ಬಿಡ್ಪೇರು. ವಾಸ್ತವಡೈಕ್ ಲಕ್ಷ್ಮೀನಾರಾಯಣರ್ನ ಪೂಜೆ ಬಂದು ಕನ್ನಡ ಚತುರ್ಭುಜ ಅತ್ತೆ ಪಂಡ ನಾಲು ಭುಜ ಉಳ್ಳತ್ತೆ. ಪಂಡ ರಡ್ಡು ಜನಲ ಒಟ್ಟಿಗೆ ಉಳ್ಳಿರಾಂಡ ಮನುಷ್ಯರಿಗೆ ದಾಲ ತಿಳುವಳಿಕೆ ಇಚ್ಚಿ. ಬೇಹದ್ದದ ಬಾಬಾ ತಿಳುವಳಿಕೆ ತೆರಿಪೊಂದುಳ್ಳೇರು. ಮಾತೆರ್ಲ ಬುದ್ಧಿಹೀನಾದ ಬಿಡ್ತೇರು. ಲೌಕಿಕ ಅಪ್ಪಲ ಏಪಲ ಇಡೀ ಪ್ರಪಂಚದ ಜೋಕುಲಿಗೆ ಬುದ್ಧಿಹೀನರ್ ಪನ್ಪುನ ಪಾತೆರನು ಅನ್ಪುಜೇರು. ಇತ್ತೆ ನಿಕ್ಲು ಜೋಕುಲು ವಿಶ್ವದ ಅಪ್ಪ ಏರು ಪನ್ಪೆನ್ನು ತೆರಿಯೊಂದರು. ಆರೇ ಸ್ವಯಂ ಪನ್ಪೇರು. ಇತ್ತೆ ಯಾನು ಮಾತ ಆತ್ಮದ ಅಪ್ಪ ಅದುಲ್ಲೆ. ನಿಕುಲು ಮಾತೆರ್ಲ ಜೋಕುಲ ಅದುಲ್ಲರು. ಆ ಸಾಧು ಸಂತೆರು ಮಾತೆರ್ಲ ಭಗವಂತರೇ ಭಗವಂತರು ಬಂದು ಪನ್ಪೇರು. ಆನ ನಿಕುಲು ತೆರಿಯೊಂದರು. ಬೇಹದ್ದದ ಬಾಬಾ ಬೇಹದ್ದದ ಜ್ಞಾನನು ಎಂಕುಲು ಆತ್ಮಗೂ ತೆರಿಪೊಂದುಲ್ಲೆರ್. ಮನುಷ್ಯರ ಗಂಡ ಯಾನು ಇಂಚಿನಾಯದುಲ್ಲೆ ಪನ್ಪುನ ದೇಹಾಭಿಮಾನಪ್ಪನು. ಶರೀರಗುವ ಪುದರ್ ಬತ್ತನೋ ಐತಮಿತ್ತು ನಡತೊಂದು ಬೈದೇರು. ಇತ್ತೆ ಶಿವಬಾಬಾ ಅಂತೂ ನಿರಾಕಾರ ಪರಮಾತ್ಮದುಲ್ಲೇರು. ಆ ಆತ್ಮನ ಪುದರಾದುಂಡು ಶಿವ. ಆತ್ಮನ ಮಿತ್ತು ಪುದರುಪ್ಪುನವು ಒರಿ ಶಿವಬಾಬಾಗು ಮಾತ್ರ. ಆರು ಪರಮಾತ್ಮ ಪಂಡ ಪರಮಾತ್ಮ ಆದುಲ್ಲೇರು. ಆರ್ನ ಪುದರಾದುಂಡು ಶಿವ. ಒರಿ ಲೆಕ್ಕನೆ ಏರು ಮಾತ ಮಸ್ತ್ ಮಸ್ತ್ ಆತ್ಮರುಲ್ಲೇರು. ಅಕ್ಲು ಮಾತೆರಗ್ಲ ಶರೀರಗು ಪುದರುಲು. ಶಿವಬಾಬಾ ಅಂತೂ ಮುಲ್ಪೊಪ್ಪುಜೇರು. ಆರು ಪರಮಧಾಮರ್ದು ಬರ್ಪೇರು. ಶಿವ ಅವತರಣಲ ಉಂಡು. ಇತ್ತೆ ಶಿವಬಾಬಾ ತಿರುಪದಿರು ಮಾತ ಆತ್ಮಲು ಇಡೆಗ್ ಪಾತ್ರನ ಅಭಿನಯ ಮಲ್ಪರೆ ಬರ್ಪೆರು. ಬಾಬನಲ ಪಾತ್ರ ಉಂಡು. ಬಾಬಂತು ಮುಲ್ಪ ಮಸ್ತ್ ಮಲ್ಲ ಕಾರ್ಯನು ಮಲ್ಪೆರು. ಆರ್ನ ಅವತರಣೆ ಆಪುಂಡು ಪನ್ಪುನೇನು ಒಪ್ಪುನಾಂಡಲ ಆರ್ನ ಅವತರಣದ ದಿನತನಿ ರಜಾ ದಿನ ಬೊಕ್ಕ ಸ್ಟ್ಯಾಂಪ್ ಇಂಚಿನ ಮಲ್ಪುಡು. ಮಾತ ದೇಶಡು ಆನಿ ರಜಾ ದಿನ ಒಪ್ಪುಡು. ದೇಪಂಡ ಬಾಬಾ ಮಾತರ್ನಲ ಸದ್ಗತಿ ದಾತಾದುಲ್ಲೇರು. ಆರ್ನ ಜನ್ಮದಿನ ಪಿದರ್ದು ಪೋಪುನ ದಿನ ದಿನಾಂಕ ಇಂಚಿನ ಮಾತೆಲ್ಲ ತೆರಿಯುಜಿ. ದೇಪಂಡ ಬೇರು ಮಾತೆರ್ದಲ ಭಿನ್ನ ಆದುಲ್ಲೇರತ್ತೆ. ಐನೆರ್ದವರಾರು ಶಿವರಾತ್ರಿ ಪಂದು ಪಂಡ ಅಕಲು ಶಿವರಾತ್ರಿ ಪಂದು ಪಂಡದು ಉಡ್ಪೇರು. ಇದೆಲ್ಲ ಸಹ ನಿಕ್ಲು ಜೋಕ್ಲು ತೆರಿಯುವಂದರ ಅರ್ಧಕಲ್ಪ ಬೇಹದ್ದದ ದಿನ ಅರ್ಧಕಲ್ಪ ಬೇಹದ್ದದ ರಾತ್ರಿ ಅದು. ರಾತ್ರಿ ಮುಗ್ಗಿ ಬೊಕ್ಕ ದಿನ ಅಪ್ಪುಂಡು. ಐತ ಮದ್ಯೊಡು ಬಾಬಾ ಬರ್ಪೇರು. ಇಂದು ನಿಖರವೈನ ಸಮಯ ಆದುಂಡು. ಮನುಷ್ಯರು ಜನ್ಮ ಪಡೆನಾಗ ಮುನ್ಸಿಪಾಲಿಟಿ ನೋಟು ಮಲ್ಪವಿರತ್ತೆ. ಕೂಡ ಆಜಿ ದಿನೊಡ್ದು ಬೊಕ್ಕ ಪುದರ್ನ ದೀಪೇರು. ಐಕ್ ನಾಮಕರಣ ಆತಂಡ ಚಟಿ ಆಜನೆ ದಿನ ಬಂದು ಪನ್ಪೇರು. ಭಾಷೆಲು ಮಸ್ತು ಪುಡತೆ. ಲಕ್ಷ್ಮಿನ ಪೂಜೆ ಮಲ್ಪೇರು, ಪಟಾಕಿ ಪೊತ್ತವೇರು. ನಿಕುಲಿಂದೇನು ಕೇನುಲಿ ಇಂಗುಲು ಲಕ್ಷ್ಮಿನ ಪರ್ಬನ ಆಚರಣೆ ಮಲ್ಪರು. ನಿಕುಲು ಲಕ್ಷ್ಮಿನ ಪರ್ಬನ ಆಚರಣೆ ಮಲ್ಪರು. మీరు ಏಪ ಸಿಂಹಾಸನ ಮಿತ್ತುಗುಲ್ಲೊಂಡೇರು. ಪಟ್ಟಾಭಿಷೇಕದ ದಿನವನ್ನು ಆಚರಣೆ ಮಲ್ಪೇರು. ಆರ್ನ ದಿನವನ್ನು ಆಚರಣೆ ಮಲ್ಪೇರು. ಪಂಡ ಪಟ್ಟಾಭಿಷೇಕದ ದಿನವನ್ನು ಆಚರಣೆ ಮಲ್ಪೇರು. ಆರ್ನ ಜನ್ಮ ದಿನವನ್ನು ಆಚರಣೆ ಮಲ್ಪೇರು. ಲಕ್ಷ್ಮಿನ ಚಿತ್ರನು ತಟ್ಟಿಡ್ದಿ ಒಂದು ಅರೆರ್ದು ಕಾಸು ನಟ್ಟುರು. ಬೊಕ್ಕದ ಆಲ ಇಜ್ಜಿ ಮಂದಿರೋಡು ಪೋದು ಮಸ್ತ್ ನಟ್ಟುವಿರು. ಅಂಡ ದೀಪಾವಳಿದ ದಿನತನಿ ಅರೆರ್ದು ಮಸ್ತ್ ಕೇನ್ವಿರು. ಅಂಡ ಕಾಸು ದಾದಲ ಕಾಸು ದಾದೆಲ್ಲ ಕೊರಪುಜೇರು. ಏರ್ನವು ವಾ ವಾ ಭಾವನೆ ಉಂಡು ಎರಾಂಡಲ ಸತ್ಯ ಭಾವನೆ ಇದ್ದು ಪೂಜೆ ಮಲ್ಪೆರಂದಿತ್ತಂಡ ಆಕಳಿಗೆ ಅಲ್ಪಕಾಲಗಾದ ಕಾಸು ತಿಕ್ಕೊಂಡು ಇದು ಅಲ್ಪಕಾಲದ ಸುಖವಾದುಂಡು. ಐದವರ ಶಾಶ್ವತ ಸುಖ ಒಲ್ಪನ ಒಪ್ಪಡತ್ತೆ. ಸ್ವರ್ಗದ ಬಗ್ಗೆ ಆಕಳಿಗೆ ಗೊತ್ತೇ ಇಜ್ಜಿ. ನೀನು ಸ್ವರ್ಗಗೂ ಹೋಲಿಕೆ ಮಲ್ಪೆರೆ ಮುಲ್ಪ ದಾಲ ಐಕ ಸರಿ ಸರಾಸರಿ అయిన ಪಂಡ ಸರಾಸರಿಯಾದ ఉంటేರೆ ಸಾಧ್ಯನೇ ಇಚ್ಚಿ. ನಿಗಳು ತೆರಿಯೊಂದರು ಅರ್ಧಕಲ್ಪ ಜ್ಞಾನ ಅರ್ಧಕಲ್ಪ ಭಕ್ತಿಯಾದುಂಡು. ಐದು ಬೊಕ್ಕ ವೈರಾಗ್ಯಾಪುಂಡು. ಜೋಕ್ಲೆ ತೆರಿಪೋಡಾಪುನಿಂದು ಪರತ್ತು ಚೀಚಿ ಪ್ರಪಂಚ ಆದುಂಡು. ಇದರದ ಬೊಕ್ಕ ಅವಶ್ಯವಾದ ಹೊಸ ಪ್ರಪಂಚ ಅವಶ್ಯವಾದ ಬೋಡು. ವೈಕುಂಠಗು ಹೊಸ ಪ್ರಪಂಚ ಬಂದು ಪನ್ಪೇರು. ಐಕ್ ಹೆವೆನ್ ಪ್ಯಾರಡೈಸ್ ಬಂದು ಪನೋಡಾಪುಂಡು. ಈ ಡ್ರಾಮುಡು ಪಾತ್ರಧಾರಿಲು ಅವಿನಾಶಿಯಾದುಲ್ಲೇರು. ಎಂಕ್ಲು ಆತ್ಮಲ್ಲ ಎಂಚ ಪಾತ್ರೋಣ ಅಭಿನಯ ಮಲ್ಪ ಪನ್ಪುನವು ನಿಕ್ಲು ಜೋಕ್ಲಿಗೆ ಅರ್ಥ ಆದುಂಡು. ಎರೆಗಾಂಡಲ ಪ್ರದರ್ಶನ ಇಂಚಿನ ತೊಜ್ಪೋಡು ಹೊಂದಿತ್ತನ ಸುರುಸುರುಕು ಈ ಗುರಿದ್ದೆ ಅಂತ ತೆರಿಪೋಡು. ಸೆಕೆಂಡ್ ಎಂಚ ಜೀವನ್ಮುಕ್ತಿ ತಿಕ್ಕುನು ಜನನ ಮನೋಡನಂತೂ ಅವಶ್ಯವಾದ ಬರುಡೆ ಆಪುಂಡು. ನಿಕ್ಲು ಏನಿದ ಚಿತ್ರೋಡು ಮಸ್ತಿ ಎಡ್ಡೆ ತೆರಿಪದು ಕೊರುಳಿ. ರಾವಣ ರಾಜ್ಯೋಡೆ ಭಕ್ತಿ ಸುರುವಾಗುಂಡು. ಸತ್ಯೋಗಟ್ಟು ಭಕ್ತಿದ ಪುದರು ಗುರುತು ಪೂಜೆ ಜ್ಞಾನ ಬೊಕ್ಕ ಭಕ್ತಿ ರಡ್ಡಲ ಬೇತೆ ಬೇತೆ ಅತ್ತೆ. ಇತ್ತೆ ನಿಕ್ಲೆಗೆ ಈ ಪರತ್ತು ಪ್ರಪಂಚ ತೊಟ್ಟಿಗೆ ವೈರಾಗ್ಯ ಉಂಡು. ನಿಗ್ಲೆ ತೆರಿದ ಈ ಪರತ್ತು ಪ್ರಪಂಚ ಇತ್ತೆ ಸಮಾಪ್ತಿಯಾರುಂಡು. ಬಾಬಾ ಸದಾ ಜೋಕ್ಲೆಗ್ ಸುಖದಾಯಿ ಆದೊಪ್ಪೇರು. ಜೋಕ್ಲೆಗಾದೆ ಬಾಬಾ ಎತೊಂಜಿ ಹಾಲು ಮಲ್ತೊನೇರು. ಜೋಕ್ಲೆಗಾದೆ ಗುರುಕುಲ್ನ ಕೈತಲ್ ಪೋಪೇರು. ಎಂಚಾಂಡಲ ಮಲ್ತ ದೆಂಕಲ ಎಂಕಲೆಗ್ ಜೋಕ್ಲಾವಡ ಪನ್ಪುನ ಸಾಧುಲ್ನ ಕೈತಲ್ ಪೋಪೇರು. ದೇಪಂಡ ಆನು ಬಾಲೆ ಅಂಡ ಅಕ್ಲೆಗ್ ಆಸ್ತಿನ ಕೊರ್ದು ಪೋಕ ಬಂದು ತೆರಿವೇರು. ಜೋಕ್ಲ ಅಂಡ ಅಕ್ಲೇನು ವಾರಸ್ದಾರಾದ ಮಲ್ತೊನುಗ ಬಂದು ತೆರಿವೇರು. ಆಯ್ನದವರ ಬಾಬಾ ಜೋಕ್ಲೆಗ್ ಏಪಲ ದುಃಖ ಪುರುಪುಚೇರು. ಅಸಂಭವಾದುಂಡು. ನಿಕ್ಲು ಈರು ಮಾತಾ ಪಿತಾ ಬಂದು ಪಂಡ್ದು ಎತ್ತೊಂಜಿ ಬೊಬ್ಬೆ ಬಣ್ಣಂದುಪ್ಪೇರು. ಆಯ್ನದವರ ಆತ್ಮಿಕ ಬಾಬಾ ಮಾತೆರಗ್ಲ ಸುಖತ ಮಾರ್ಗೊಂಡು ತೆರಿಪೋರು. ಸುಖ ಕೊರುಪುನಾರು ಒರಿಯೇ ಬಾಬಾ ದುಲ್ಲೇರು. ದುಃಖ ಹರ್ತ ಸುಖಕರ್ತ ಆತ್ಮಿಕ ಬಾಬಾ ಒರಿಯೇ ದುಲ್ಲೇರು. ಈ ವಿನಾಶಲ ಸಹ ಸುಖಕ್ಕಾದೆ ಉಂಡು. ಇಜ್ಜಿಂದೆತ್ತನ ಮುಕ್ತಿ ಜೀವನ್ ಮುಕ್ತಿ ಎಂಚ ಪಡೆಪೇರು. ಆಂಡ ಇಂದೇನು ಏರ್ಲ ತೆರಿವು ಮುಲ್ಪಂತು ಬಡವಿರು ಅಬಲೆಯರು ಉಲ್ಲೇರು. ಐದವರ ಅಕ್ಲೇನು ತಮ್ಮ ಆತ್ಮ ನಿಶ್ಚಯ ಮಂತನುಲೆ. ಬಾಕಿ ಮಲ್ಲ ಮಲ್ಲಕ್ಲೆಗ್ ದೇಹಾಭಿಮಾನ ಈತ ಪಕ್ಕ ಅದು ಬುರ್ತುಂಡು. ನೆತ್ತ ಪಾತೆರಣಕ್ಕೆ ನೊಚ್ಚಿ ಬಾಬಾ ಕೂಡ ಕೂಡ ತೆರಿಪೋಯರು. ಜೋಕ್ಲೆ ನಿಕಲು ರಾಜ ಋಷಿ ಆದುಲ್ಲರು. ಋಷಿಕುಲು ಏಪಲ ತಪಸ್ಸು ಮಲ್ಪೆರು. ಆ ಋಷಿಕುಲಾಂಡಲ ಬ್ರಹ್ಮತತ್ವನು ನಲ್ಲ ಕೆಲವರು ಖಾಲಿ ಇಂಚಿನಕ್ಲೆನ್ ನೆನಪು ಮಲ್ಪೆರು. ಮಸ್ತ್ ಜನ ಸನ್ಯಾಸಿಲ ಸಹ ಕಾಳಿದ ಪೂಜೆ ಮಲ್ಪೆರು. ಕಾಳಿ ಅಪ್ಪೆ ಬಂದು ಪಣದು ಪನ್ಪೆರು. ಬಾಬಾ ಪನ್ಪೆರು ಈ ಸಮಯಡು ಮಾತ್ರಲ ವಿಕಾರಿಯಾದುಲ್ಲೇರು. ಕಾಮಚಿತ್ಯತ ಮಿತ್ತು ಕುಳ್ದು ಮಾತ್ರಲ ಕಪ್ಪಾದುಲ್ಲೇರು. ಅಪ್ಪ ಅಮ್ಮ ಜೋಕ್ಲು ಮಾತ್ರಲ ವಿಕಾರಿಲು ಪಂಡ ಕಪ್ಪಾದುಲ್ಲೇರು. ಇನ್ನು ಬೇಹದ್ದದ ಪಾತೆರಾದುಂಡು ಸತ್ಯಯುಗೊಟ್ಟು ಪತಿತರು ಪೂಜರು ಮಾತೆಲ್ಲ ಪೊರ್ಲುದಕ್ಲುಪ್ಪೆರು ಪಂಡ ಪವಿತ್ರರುಪ್ಪೆರು. ಐದು ಬೊಕ್ಕ ಕಡೇಟು ಕಪ್ಪಾಪೆರು. ಇನ್ನೇನು ನಿಕುಲು ಜೋಕ್ಲೆಗ್ ಬಾಬಾ ತೆರಿಪದಿರು. ಒಂತೆಂತಾದೆ ಪತಿತ ಒಂದು ಆ ಒಂದು ಅಂತ್ಯೊಡು ಸಂಪೂರ್ಣ ಕಪ್ಪಾದು ಬಿಡುಪೇರು. ಬಾಬಾ ತೆರಿಪೇರು ರಾವಣೆ ಕಾಮಚಿತ್ಯತ ಮಿತ್ತು ಕುಲ್ಲದು ಕಪ್ಪಾದು ಮಲ್ತು ಬಿಡ್ತೆ. ಈತೆ ಕೂಡ ನಿಕ್ಲೇನು ಜ್ಞಾನಚಿತ್ಯತ ಮಿತ್ತು ಕುಲ್ಲವೆ. ಆತ್ಮನೇ ಪವಿತ್ರವಾದ ಮಲ್ಪೊಡಾಪುಣಿತ್ತೆ ಪತಿತ ಪಾವನ ಬಾಬಾ ಬತ್ತದು ಪಾವನಾದು ಆತನ ಪಾವನಾಪನ ಯುಕ್ತಿನ ತೆರಿಪವರು. ಸ್ಥೂಲವಾಯಿನ ನೀರು ಯುಕ್ತಿ ಯುಕ್ತಿನ ದಾದ ತೆರಿಪವನು ಪಂಡ ಬುದ್ಧಿವಂತಿಕೆಯನ್ನು ದಾದ ತೆರಿಪವನು. ಆಂಡ ನಿಕುಲು ಎರೆಗಾಂಡಲ ತೆರಿಪಂಡಲ ಸಹ ಕೋಟಿಡು ಕೆಲವರೆ ತೆರಿಯೊಂದು ಶ್ರೇಷ್ಠ ಪದವಿಯನ್ನು ಪಡೆಯುವರು. ನಿಗುಲಿತ ಬಾಬರ್ದು 21 ಜನ್ಮಗಾದ ತಮ್ಮ ಆಸ್ತಿನ ಪಡೆಯರೆ ಬೈದರು. ದುಂಬು ಕೊಯ್ಲಕನೆ ಮಸ್ತ್ ಚಮತ್ಕಾರನು ತೂಪರು. ನಿಗಳಿಗೆ ತಮ್ಮ ವಿದ್ಯಾಭ್ಯಾಸದ ಫಲಿತಾಂಶ ಮಾತಲ ಅರ್ಥಾದ ಬಿಡ್ಕೊಂಡು ಇತ್ತೆ ಏರು ಜೋಕ್ಲಟಿಗೆ ಮಲ್ಪೇರು ಆಕಲು ಮಸ್ತ್ ಬುಲಿಪೇರು ಮಸ್ತ್ ಶಿಕ್ಷೆ ಲುಪ್ಪುನತ್ತೆ ಕೂಡ ಪದವಿಲ ಭ್ರಷ್ಟ ಆದುಪ್ಪುಂಡು. ತರೆ ದೆರ್ಪೆರೆ ಸಾಧ್ಯ ಜೈನಿರ್ದವರ ಬಾಬಾ ಪನ್ಪೇರು ಮಧುರಾತಿ ಮಧುರ ಜೋಕ್ಲೆ ಪುರುಷಾರ್ಥ ಮಂತದ್ದು ತೇರುಗಡೆಯಲೆ ಒಂತೆಲ ಶಿಕ್ಷಣ ಅನುಭವಿಸಿರಬಲ್ಲಿ. ಅಪಗ ಪೂಜೆಗೆ ಯೋಗ್ಯ ಆದುಪ್ಪರು. ಶಿಕ್ಷಣ ಅನುಭವಿಸಿರಡ ಪೂಜೆಗೆ ಯೋಗ್ಯ ಆದ ಪೂಜೆರು. ನಿಕಲು ಜೋಕ್ಲು ಮಸ್ತ್ ಪುರುಷಾರ್ಥ ಮಲ್ಕೋಡು. ತಮ್ಮ ಆತ್ಮ ಜ್ಯೋತಿನ ಪೊತ್ತವನೋಡು ಪಂಡ ಬೆಳಗವನೋಡು. ಇತ್ತೆ ಆತ್ಮ ತಮೋ ಪ್ರಧಾನ ಆದುಂಡು. ಐನೇ ಸತೋ ಪ್ರಧಾನ ಮಲ್ಪೊಳಪುಂಡು. ಆತ್ಮ ಬಿಂದು ಆದುಂಡು. ಒಂಜಿ ನಕ್ಷತ್ರ ಮಾದರಿ ಆದುಂಡು. ಐಕ್ ಬೊಕ್ಕ ಹೂವೆ ಪುದರ್ನ ತಿಯರ್ ಸಾಧ್ಯ ಹೆಚ್ಚು. ಜೋಕ್ಲಿಗೆ ತೆರಿಪೋಡಾಪುನ ಆತ್ಮದ ಸಾಕ್ಷಾತ್ಕಾರ ಆದುಂಡು. ಸ್ವಾಮಿ ವಿವೇಕಾನಂದ ಬೊಕ್ಕ ರಾಮಕೃಷ್ಣ ಪರಮಹಂಸರನ ಉದಾಹರಣೆ ತೆರಿಪವರು. ರಾಮಕೃಷ್ಣ ಪರಮಹಂಸರದ ಒಂಜಿ ಜ್ಯೋತಿ ಪಿದೈ ಬರ್ಪುನೇನು ವಿವೇಕಾನಂದ ಇರ್ತೀಯರು. ಆಯ್ನದವರ ಆತ್ಮನೇ ಪಿದೈ ಬರ್ಪುಂಡು. ಅವು ಏನಡ ಸಮಾವೇಶ ಬಂದಾರು ತೆರಿಯೊಂದೇರು. ಅಂಡ ಒವ್ವೆ ಆತ್ಮ ಬತ್ತದು ಅಕ್ಲಡ ಲೀನಾಯರ ಸಾಧ್ಯ ಹೆಚ್ಚು. ಅವು ಪೋದು ನನೊಂಜಿ ಶರೀರ ಒಂದೇ ತೋಂಡು. ಕಡೇಟು ನಿಕಲು ಮಸ್ತ್ ತೂಪಾರು. ನಾಮರೂಪದ ಭಿನ್ನವಾಯಿನ ವಸ್ತು ಹುಲ ಪೂಜೆ ಎಂಚ ಆಕಾಶ ಉಂಡು ಐಕಲ ಪುದರುಂಡು ಇತ್ತೆ ಇನ್ನೇನಂತೂ ಜೋಗ್ಲು ತೆರಿಯೊಂದರು. ಕಲ್ಪ ಕಲ್ಪಲ ವಾ ಸ್ಥಾಪನೆ ಒಂದು ಬೈದುನು ಅವು ಇತ್ತೆಲ್ಲ ಅವಡಾಪನು. ಎಂಗ್ಲು ಬ್ರಾಹ್ಮಣರು ನಂಬರ್ವಾರು ಪುರುಷಾರ್ಥ ಮಂತೊಂದುಪ್ಪ ವಾವಾಕ್ಷಣ ಕಲೆದು ಕಲೆಯೊಂದುಂಡೋ ಐಕ್ ಡ್ರಾಮಾ ಪಂದೆ ಮನೋಡಾಪನು. ಇಡೀ ಪ್ರಪಂಚದ ಚಕ್ರ ತಿರುಗೊಂದುಪ್ಪುನು. 5000 ವರ್ಷದ ಚಕ್ರ ನಿಧಾನವಾದ ತಿರುಗೊಂದುಪ್ಪುನು. ಕ್ಷಣ ಪ್ರತಿಕ್ಷಣ ಕಲೆಯೊಂದುಪ್ಪುನು. ಇತ್ತೆ ನಿಕ್ಲು ಮಧುರಾತಿ ಮಧುರ ಜೋಕ್ಲು ಬಾಬನೆ ನೆನಪು ಮಲ್ಪಡಪುನು. ನಡತೊಂದು ತಿರುಗೊಂದು ಕೆಲಸ ಕಾರ್ಯನು ಮಲ್ತೊಂದು ಬಾಬನು ನೆನಪು ಮಲ್ಪುನೆಟ್ಟೆ ಕಲ್ಯಾಣ ಉಂಡು. ಹೆಜ್ಜೆಂದಿತ್ತನ ಮಾಯ ಪೆಟ್ಟು ಕೊರ್ಪುನು. ನಿಕ್ಲು ಬ್ರಾಹ್ಮಣಾದುಲ್ಲರು ಬ್ರಹ್ಮರಿದ ತರಹ ಕೀಟದ ಅಂಚಿನ ಕ್ಲುಪ್ಪುನನೆ ತಮ್ಮ ಸಮಾನ ಬ್ರಾಹ್ಮಣಾದ ಮಲ್ತೊನಡಪುನು. ಆ ಭ್ರಮರಿ ಕೇವಲ ದೃಷ್ಟಾಂತವಾದುಂಡು. ನಿಕಲು ಸತ್ಯ ಸತ್ಯ ಬ್ರಾಹ್ಮಣಾದುಲ್ಲರು. ಬ್ರಾಹ್ಮಣರೇ ಕೂಡ ದೇವತೆ ಅವಡಾಪನು. ಐನರದವರ ನಿಕಲ್ ಇಂದು ಪುರುಷೋತ್ತಮ ಅಪನಂಚಿನ ಸಂಗಮಿಗಾದುಂಡು. ಮುಲ್ಪ ನಿಕಲು ಪುರುಷೋತ್ತಮ ಆಯರಗಾದೆ ಬರ್ಪರು. ಐದವರ ಅವಶ್ಯದ ಸುರುಕು ಬ್ರಾಹ್ಮಣ ಅವಡಾಪನು. ಬ್ರಾಹ್ಮಣರ ಶಿಕೆಗೆ ಸಮಾನ ಆದುಲ್ಲರು. ನಿಕಲು ಆ ಬ್ರಾಹ್ಮಣರಿಗಳ ಸಹ ತೆರಿಪಲೆ. ನಿಕಲು ಬ್ರಾಹ್ಮಣರಂತೂ ಕುಲವಾದ ಬ್ರಾಹ್ಮಣರಂತೂ ಕುಲವಾದುಂಡು. ಬ್ರಾಹ್ಮಣರಿಗೆ ರಾಜಧಾನಿ ಇಚ್ಚಿ ನಿಖಲ್ನ ಈ ಕುಲನು ಏರು ಸ್ಥಾಪನೆ ಮಂತೇರು. ನಿಖಲ್ನ ಹಿರಿಯರು ನಿಖಲು ಏಪ ಇದು ಮಾತೆಲ್ಲ ತೆರಿಪವರು ಅಪಗ ಖುಷಿ ಪಡೆಪೇರು. ಬ್ರಾಹ್ಮಣರಿಗೆ ಗೌರವ ಕೊರ್ಪೇರು. ದಯಪಂಡಾಕ್ಲು ಶಾಸ್ತ್ರ ಇಂಚಿನ ತೆರಿಪವರು. ಸುರುಕು ಶ್ರೀ ರಕ್ಷಣೆ ಕಟ್ಟೆರೆ ಬ್ರಾಹ್ಮಣರೇ ಪೋಂದಿತ್ತೇರು. ಇತ್ತೆತ್ತೆ ಕನ್ನಿಯರು ಪೋಪೇರು. ನಿಖಲಂತೂ ಏರು ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪೇರು. ಅಕ್ಲಿಗೆ ನಿಖಲು ಶ್ರೀ ರಕ್ಷಣೆ ಕಟ್ಟೋಡು ಅವಶ್ಯವಾದ ಪ್ರತಿಜ್ಞೆ ಮಲ್ಪಡಾಪನು. ಭಾರತನು ಕೂಡ ಪಾವನಾದ ಮಲ್ಪೆರೆ ಎಂಕುಲು ಈ ಪ್ರತಿಜ್ಞೆ ಮಲ್ಪ. ನಿಕುಲ್ಲ ಪಾವನಾಲೆ ಬೇತೆಕ್ಲೆಲ್ಲ ಪಾವನಾದ ಮಲ್ಪಲೆ. ಈ ರೀತಿ ಬಂದ್ರೆ ಬೇತೇರಿಗಳ ಧೈರ್ಯ ಇಚ್ಚಿ. ಈ ಅಂತಿಮ ಜನ್ಮಡು ಪಾವನಾದ ಪುನರ್ದವರ ಇಂಕುಲು ಪಾವನ ಪ್ರಪಂಚದ ಮಾಲಿಕಾಪ ಬಂದು ನಿಕ್ಲೆ ತೇರಿದನು. ನಿಖಲ್ನ ಕರ್ತವ್ಯನ ಇಂದು ಆದುಂಡು. ನಿಖಲು ಪೋದು ಈ ಪ್ರತಿಜ್ಞೆ ಮಲ್ಪಡಾಪುಂಡು. ಬಾಬಾ ತೆರಿಪೇರು ಕಾಮ ಮಹಾಶತ್ರು ಆದುಂಡು. ಇಂದೆತ್ತ ಮಿತ್ತಿ ಜಯ ಪಡೆಯುಡಾಪುಂಡು. ಇನ್ನೇನು ಜಯ ಪಡೆಪುನೆರ್ದವರನೇ ನಿಖಲು ಜಗಜ್ಜೀತಾಪರು. ಈ ಲಕ್ಷ್ಮೀನಾರಾಯಣರೇ ಅವಶ್ಯವಾದ ಪಿರವದ ಜನ್ಮದ ಅಂಚಿನ ಪುರುಷಾರ್ಥ ಮತ್ತಿನ ಕಾರಣ ಈತು ಶ್ರೇಷ್ಠಾದುಲ್ಲಿರತ್ತೆ. ವಾ ಕರ್ಮೊಡ್ದು ಮಕ್ಕಳಿಗೆ ಪದವಿ ತಿಕ್ಕನು ಪನ್ಪನೆ ನಿಕುಲು ಇತ್ತೆ ತೆರಿಪದ ಕೊರ್ಲೆ ಇಂದೇಟು ತಬ್ಬಿ ಬಾಪನ ಪಾತೆರಿಚ್ಚಿ ನಿಕ್ಲೆಗೆ ಈ ದೀಪಾವಳಿ ಇಂಚಿನೆತ್ತ ಖುಷಿ ಇಜ್ಜಿ ನಿಕ್ಲೆಗಂತೂ ಇಂದುವೆ ಖುಷಿ ಉಂಡು ಎಂಕುಲು ಬಾಬನ ಜೋಕ್ಲಾದುಲ್ಲ. ಅರಿರ್ದ ಆಸ್ತಿನ ಪಡೆಪ ಪಂದು ಭಕ್ತಿ ಮಾರ್ಗೋಡು ಮನುಷ್ಯರು ಏತೊಂಜಿ ಖರ್ಚು ಮಲ್ಪೇರು ಸೂಪತ್ತ ಒಂದು ಏತು ನಷ್ಟ ಆದಪ್ಪುನು ಆಂಡ ತಿರುನನ ಇಜ್ಜಿ ಎಂಕುಲು ಕೂಡ ಎಂಕಲ್ನ ಪೊಸ ಇಲ್ಲಗ ಪೋಂದು ಪೋಪುನಕ್ಲಾದುಲ್ಲ ಪನ್ಪನೆ ನಿಕುಲು ತೆರಿಯುಂದರು ಚಕ್ರಲ ತಪ್ಪಂದೆ ಪುನರಾವರ್ತನೆ ಅಪನತ್ತೆ ಪಣ ತಿರುಗೊಂದಪ್ಪುನು. ಇಂದು ಬೇಹದ್ದದ ಚಲನಚಿತ್ರವಾದುಂಡು ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲರು ಐದವರ ಮಸ್ತ್ ಖುಷಿಪುಲು ಎಂಕುಲು ಬಾಬರ್ದು ಸ್ವರ್ಗದ ಆಸ್ತಿನ ಖಂಡಿತ ಪಡೆಪ. ಬಾಬಾ ಪನ್ಪೇರು ಪುರುಷಾರ್ಥೋರ್ದು ವಾ ಪದವಿ ಬೋಡನ್ನಲ ಪಡೆಯಲಿ ನಿಕುಲು ಅವಶ್ಯವಾದ ಪುರುಷಾರ್ಥ ಮಲ್ಪಡ ಪುರುಷಾರ್ಥೋರ್ದೆ ನಿಕುಲು ಈತು ಶ್ರೇಷ್ಠ ಆದುಪ್ಪರು ಈ ಬಾಬಾ ಈತು ಶ್ರೇಷ್ಠ ಅಪ್ಪಿರುಪದಿಂದ ನಿಕುಲು ದಯಗಾಯರಬಲ್ಲಿ. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಎಂಚ ಬಾಬಾ ಜೋಕುನ ಪ್ರತಿ ಸುಖದಾಯಿಯಾದೊಪ್ಪಿರು ಅವೇ ರೀತಿ ಸುಖದಾಯಿಯಾದೊಪ್ಪುಡು ಮಹಾತೆರೆಗ್ಲ ಮುಕ್ತಿ ಜೀವನ್ ಮುಕ್ತಿ ಮುಕ್ತಿದ ಸಾಧಿನ ತೋಜ್ಪಲೆ. ದೇಹಿ ಅಭಿಮಾನಿ ಅಪನ ತಪಸ್ಸು ಮಲ್ಪೊಡು ಈ ಭಾರತ್ ಚಿಚಿ ಪ್ರಪಂಚದ್ದು ಬೇಹದ್ದದ ವೈರಾಗ್ಯ ಉಂಡು ವರದಾನ. ಪ್ರತಿವರ್ಯನ ವಿಶೇಷತೆಯನ್ನು ಸ್ಮೃತಿ ಒಂದು ನಿಷ್ಠಾವಂತಾದ ಏಕಮತ ಸಂಘಟನೆ ಮಲ್ಪುನಂಚಿನ ಸರ್ವರ್ನ ಶುಭ ಚಿಂತಕ ಭಾವ. ಡ್ರಾಮಾನುಸಾರ ಪ್ರತಿವರ್ಯಗಳ ಒಂಜತ್ತು ಒಂಜಿ ವಿಶೇಷತೆ ಅವಶ್ಯವಾದ ಪ್ರಾಪ್ತಿಯಾದನು. ಆ ವಿಶೇಷತೆಯನ್ನು ಕಾರ್ಯದ ಉಪಯೋಗ ಮಲ್ಪುಲೆ ಅಂಚನೆ ಬೇತಕನ ವಿಶೇಷತೆ ತೋದು ಒರಿಯನೊರಿಯರಡ ನಿಷ್ಠಾವಂತ ಪುನಗ ಅಕಲ್ನ ಪಾತಿರದ ಭಾವ ಬದಲಾದ ಬಿಡ್ತು. ಏಪ ಪ್ರತಿಯೊರಿಯನ ವಿಶೇಷತೆಯನ್ನು ತೋಂದು ಪುನಗ ಮಸ್ತ್ ಜನ ತಂಡಲ ಸಹ ಒರಿಯಾದ ತೋಜುವರು ಏಕಮತ ಸಂಘಟನೆಯಾದ ಬುಡ್ಪುಂಡು. ಎರಾಂಡಲ ಏರ್ನನೆ ಗ್ಲಾನಿದ ಪಾತೆಯನ್ನು ಧೈರ್ಯಪಣಗಾಕ್ಲೆಗ್ ಗುತ್ತಿಗೆ ಕೊರ್ಪುನೆತ ಬದಲು ಪನ್ಪುನಕ್ಲ ರೂಪನ್ನು ಪರಿವರ್ತನೆ ಮಲ್ತು ಬಿಡ್ಲಿ. ಅಪಗ ಪನೋಡಾಪುನ ಶುಭ ಚಿಂತಕ. ಶ್ಲೋಕ ಶ್ರೇಷ್ಠ ಸಂಕಲ್ಪದ ಖಜಾನೆ ಶ್ರೇಷ್ಠ ಪ್ರಾರಬ್ಧ ಅಂಜನೆ ಬ್ರಾಹ್ಮಣ ಜೀವನದ ಆಧಾರವಾದುಂಟು. ಅವ್ಯಕ್ತ ಸೂಚನೆ ಅಶರೀರಿ ಅತ್ತಂಡ ವಿದೇಹಿ ಸ್ಥಿತಿತ ಅಭ್ಯಾಸ ಜಾಸ್ತಿ ಮಲ್ಪುಲೆ. ಒಂಜು ವೇಳೆ ಕ್ಷಣೊಟ್ಟು ವಿದೇಹಿ ಆಪನ ಅಭ್ಯಾಸ ಉಪ್ಪುಜಿ ಪಂಡ ಅಂತಿಮ ಸಮಯಡು ಲಡೈಡೆ ಪಿದರ್ದು ಒಪ್ಪರು. ಅಂಚಿನ ವಾ ಪಾತ್ರಡು ಬಲಹೀನ ಅದುಪ್ಪರು ಸ್ವಭಾವಡಾವಡು ಸಂಬಂಧಡು ಬರ್ಪುನಟ್ಟಾವಡು ಸಂಕಲ್ಪ ಶಕ್ತಿಡಾವಡು ವೃತ್ತಿಡಾವಡು ವಾಯುಮಂಡಲದ ಪ್ರಭಾವಡಾವಡು ವಾ ಪಾತ್ರಡು ಬಲಹೀನ ಅದುಪ್ಪರು. ಅವೇ ರೂಪೋಡು ಬೋಡು ಪಂದೆ ಮಾಯೆ ಅಂತಿಮ ಪರೀಕ್ಷೆ ತೇತೊಂದು ಐನೆರ್ದವರನ್ನು ವಿದೇಹಿ ಆಪನ ಅಭ್ಯಾಸ ಮಸ್ತ್ ಅವಶ್ಯ ಅದುಂಡು. ಚ ಓಂ ಶಾಂತಿ.